ಸೊಲ್ಮೆಲು ಮಾತೆರೆಗ್ಲ. ಇನಿ ಬುಧವಾರ ಒಂಜಿ ಬಯ್ಯ ಐನ್ ಐನ ಐನರೆಕದ ಅನ್ನ ನಮಲ ಒಂಜಿ ದಸರಾಗ್ ಪೋದು ವರ್ಕ ಅಂದ್ ಪಿದಾಡಿಯ. ಸೋಮಾರ ಮಂಗಳಾರ ಓಡೆಲ ಪೋತುಜ. ಈ ಸಲ ಡೈಲಿ ಪೋಡು ಒಂಜೊಂಜಿ ಕಡೆಗ್ ಪೋಡು ಪಂದೊಂಜಿ ಪ್ಲ್ಯಾನ್ ಇತ್ತು. ದಸರಾ ಸ್ಟಾರ್ಟ್ ಆನನೆ ಅನ್ನಿಕಲ್ನ ಮುರಾಣಿದ ವ್ಲಾಗ್ಡ್ ಪಂದಿತ್ತು, ಈ ಸಲ ಒಂಜಿ ಆಸೆ ಇತ್ತುಂದು. ಅಂಚ ಸೋಮಾರ ಬರ್ಸಾಂಡ್, ಮಂಗಳವಾರ ದಾದ ಉದಾಸೀನ ಮುಗಲ್ ದಾದ ಅಂದ್ ಗೊತ್ತುಜಿ, ಆ ಕಾವೇರಿ ಸಂಕ್ರಮಣತ ಅಂಚ ದಾದನ ಪ್ಲ್ಯಾನ್ ಪೂರ ಪೋಸ್ಟ್ಪೋನ್ ಆಂಡ್. ಅಂಚ ಬುಧಾರದಾನಿ ಪೋಯಿಂದೆ ಪಂಡೆ ಪಂಡೆ ಆಯುಷ್ಲ ಸಾಲ್ಯಲ್ಲ ನಿಕುಲು ಇಂಚೆನೆ ಕುಲ್ದು ಕುಲ್ದು ಈ ಸಲ ಒಯ್ಕ್ಲ ದಸರಾ ಪೋಂದಿಲ ಕಾಪುಂಡು, ನಿಕುಲು ಐತಾರ ಪೋಯಿ ಶನಿವಾರ ಪೋಯಿಂದು ದೀಂಡ ಅಂದ್. ಅಂಚ ಬೊಕ ಇನಿ ಪಿದಾಡಿಯ ಪಿದಾಡ್ನಾಲ ಮೊಕುಲು ಎಂಕ್ ಓಡೆ ಪಂದ್ ಕರೆಕ್ಟ್ ಅದು ಪಂತುಜೆರ್ ಎಕ್ಸಾಕ್ಟ್ ಅದು. ಅಂಚ ಮುಲು ನಮ ಪರಂಗಿಪೇಟೆಡೆ ಆವೊಂದು ಪೋನಗ ಮುಲೊಂಜಿ ಕೋರ್ದಬ್ಬು ಸಾನದ ಡಬ್ಬೆ ಉಂಡು, ಅಡೆ ಕಾಣಿಕೆ ಪಾರ್ದೆ ಪೋಪುನು ನಮ ಏಪಲ. ಬಯ್ಯದ ವ್ಯೂ ಮಾತ್ರ ಬಾರಿ ಶೋಕ್ ಇತ್ತುಂಡು, ಸೂರ್ಯ ಕೆಂಪು ಕೆಂಪಾದ್ ರೈಸೊಂದಿತ್ತುಂಡು. ಆಯುಷುಡ ಪಂಡುಂಚು ಶೂಟ್ ಮಲ್ಪುಂಡು, ಆಯೆ ಕ್ಯಾಮರಾ ಪತ್ತನ ಪತ್ತನ ಆತೊಂಜಿ ತೋಜೊಂದು ಇಜ್ಜಾಂಡ್, ಎದುರುಡ್ದು ಜಾಸ್ತಿ ಸೈಡ್ ಶೋಕ್ ತೋಜೊಂದಿತ್ತುಂಡು. ಎಂಚಲ ಎಂಕ್ ಗೊತ್ತಾಂಡ್ ನಮ ದೂರ ಪೋಂದುಲ್ಲ ದಸರಾಗ್ ಪಂದ್. ನಿಕ್ಲೆಡ ಯಾನ್ ಪನ್ನಿಡ್ಲ ನಿಕುಲು ತೂವೊಂದು ಬಲೆ, ನಿಕುಲೆ ತೂಂಡ ನಿಕ್ಲೆ ಒಂಜಿ ಖುಷಿ ಆವು. ಅಂಚ ಅಕ್ಲು ಆ ಪೊಪ್ಪದ ಮಗೆಲ ಪಾತೆರೊಂದು ಉಪ್ಪುನಗ ಎಂಕ್ ಗೊತ್ತಾಂಡ್ ನಮ ಓಡೆ ಪೋಂದುಲ್ಲ ಅಂದ್. ಅಂಚ ಐನೆಟೆ ಈತ್ ಬೇಗ ಐನರಕ್ಕೆ ಪಿದಾಡ್ದಿನಿ ಪಂದಲ ಗೊತ್ತಾಂಡ್. ನಮ್ಮ ಮಾರಿ ಬಳ್ಳದಲ್ಪ ಟರ್ನ್ ಒಂಜಿ ಕಲಶ ಆತುಂತುಲೆ, ಪೊಂಪೈಲ್ದ ಕಲಶ ಪೋತುನು ಮಾರಿ ಬಳ್ಳಡ್ ಒಂಜಿ ಶೋಕುದ ಒಂಜಿ ಕಲಶ ಆತುಂಡ ಒಂಜಿ ಖುಷಿ ಆಪುಂಡು ತೂಯೆರೆ. ದಾದನೊಂಜಿ ಅವು ಸೆಂಟರ್ ಆಫ್ ದ ಅಟ್ರಾಕ್ಷನ್ ಪಂಡ್ಲಕ. ದಾಲ ಪನ್ಲೆ ನಮ್ಮ ಮಂಗಳೂರು ದಸರಾದೊಂಜಿ ಪೊರ್ಲೆ ಬೇತೆ, ಇಡೀ ಮಂಗಳೂರೇ ಶೈನಿಂಗ್ ಬ್ರೈಟಿಂಗ್ ಅಂಚ ಪನ್ಲಕ. ಫುಲ್ ಆಫ್ ಕುಡ್ಲಡೆ ಮಂಗಳೂರುಡೆ ಲೈಟಿಂಗ್ಸ್ ಬ್ಯಾನರ್ಸ್ ಅವೊಂಜಿ ರಾತ್ರೆ ಉಂಡತೆ ಓಡೆಲ ಪೋಡುಂದಿಜಿ, ಜಸ್ಟ್ ಒಂಜಿ ಕುಡ್ಲ ತಿರ್ಗುದು ಬತ್ತಂಡ ಯಾವು ಆತೊಂಜಿ ಖುಷಿ ಆಪುಂಡು. ಇತ್ತೆ ಪನ್ಪೆ ದೂರ ಪೋಂದುಲ್ಲ ಪಂದ್, ಉಚ್ಚಿಲ ದಸರಾ ಪೋಂದುಲ್ಲ ಯಾನ್ ಪಂಡಿಜಿಂಡಲ ನಿಕ್ಲೆಗ್ ಟೈಟಲ್ ತೂದಾನ ಗೊತ್ತಾವು, ಐಕ್ ಪನೊಂದೇ ಉಲ್ಲೆ. ಉಚ್ಚಿಲ ದಸರಾಗ್ ಯಾನ್ ಬೊರ್ಚಿ ಪಂಡೆ ಈ ಸಲ ದಾಯೆ ಪಂದ್ ಬೊಕ ಪನ್ಪೆ, ವೀಡಿಯೋ ತೂವೊಂದಿಪ್ಪುಲೆ. ಮುಲ್ ನಮ ಪೋನಗ ಸುರತ್ಕಲ್ ಕಡತದನತ್ ಸುರತ್ಕಲ್ ಇಂಚ ಅಂದ್ ಗೊತ್ತುಜಿ, ಒಂಜಿ ಗಾಡಿಡ್ ಶಾರದೆ ಪೋವೊಂದಿತ್ತುಂಡು. ದಾಯೆ ಪಂಡ ಶಾರದೆ ಕುಲ್ಲಾಯೆರೆ ಎಲ್ಲೆ ಲಲಿತ ಪಂಚಮಿ, ಲಲಿತ ಪಂಚಮಿಗೆ ಶಾರದೆ ಕುಲ್ಲಾವುನು. ಎಂಕ್ ಆಸೆ ಇತ್ತೀನಿ ನವರಾತ್ರಿಡ್ ನವದುರ್ಗೆನ ಕಲ್ನ ಒರಂಬ ದೇವಿ ದೇವಸ್ಥಾನ ಪೋಡುಂದು. ಐಟ್ ಪುರಾಲ್ ಕಟೀಲ್ ಬಪ್ಪನಾಡುಲ ಇತ್ತುಂಡು. ಅಂಚ ಬಪ್ಪನಾಡು ಪೋಪುನ ಎಂಕ್ ಗೊತ್ತಿಜ್ಜಾಂಡ್, ಮುರಾಣಿ ಪಂತೆ ಯಾನ್. ಓಡೆಗ್ಲ ಪೋನಗ ಒಂಜೇ ಕಡೆಕ್ ಪೋದು ಬರ್ರೆ ಬಲ್ಲಿ, ಸಾದಿಡ್ ಉಪ್ಪುನ ಪೂರ ದೇವಸ್ಥಾನಲ ಪೋದು ಪೋದೇ ಪೋಡುಂದು. ಸಾಲೆಲ ಅಂಚ ಒವ್ವಾಂಡ ಒಂಜಿ ಪೋಂಡ ಎಕ್ಸಾಕ್ಟ್ ಆದ್ ಅವೇ ಪ್ಲೇಸ್ ಪೋಪುನು ಪಿರ ಬರ್ಪುನು, ನಡು ನಡು ಪೋಪುಜೆರ್. ಅಂಚ ಫಸ್ಟೇ ಪಂತೆ ಬಪ್ಪನಾಡುಗ್ ಪೋಡೆ ಈ ಸಲ ಅಂದ್. ಅಂಚ ಇನಿ ಮುಲ್ಕಿ ನಮ ಉಚ್ಚಿಲ ಪೋಡಾಂಡ ಮುಲ್ಕಿ ಬನ್ನ ಬಪ್ಪನಾಡ್ ತಿಕ್ಕುಂಡು. ಎಂಕ್ ಗೊತ್ತಿಜ್ಜಾಂಡ ಆರ್ ಬಪ್ಪನಾಡುಗ್ ಬರ್ಪೆಂದ್, ಮಸ್ತ್ ಬೇಜಾರಾಂಡ್ ಎಂಕ್. ದಾಯೆ ಪಂಡ ದೇವಸ್ಥಾನಗ್ ಬನ್ನಗ ಜಾಸ್ತಿ ಸೀರೆನೆ ಪಾಡ್ನ, ಸ್ಪೆಷಲಿ ಬಪ್ಪನಾಡು ಬನ್ನ ಸೀರೆ ಪಾಡ್ಜತ ಅಂದ್ ಬೇಜಾರಾಂಡ್ ಎಂಕ್. ದಸರಾಗ್ ತಿರ್ಗೆರೆ ಪೋಪುನಾಂಡ ಅವು ಸೀರೆ ತುತ್ತಿಜಿಂಡಲ ಆತೊಂಜಿ ಆಪುಜಿ, ದಸರಾ ಪೋಪುನತ ಅಂದ್ ಮಂಡೆಡ್ ಉಪ್ಪುಂಡು. ಈ ದೇವಿ ದರ್ಶನ ಬಪ್ಪನಾಡುಗ್ ಬಂದು ಬನ್ನಗ ಕಟೀಲ್ ಆವಡ್ ಪುರಾಲ್ ಆವಡ್ ಅಂಚ ಬಪ್ಪನಾಡು ಬನ್ನಗ ಸೀರೆ ಪಾಡ್ಜತಂದ್ ಮಸ್ತ್ ಬೇಜಾರಾಂಡ್. ಬಪ್ಪನಾಡುಡ್ ದಾದನ ಆವೊಂದಿತ್ತುಂಡು, ಅವು ಎಂಕ್ ಗೊತ್ತುಜಿ. ಮುರಾಳ್ ಅಂಚನೆ ಕಟೀಲ್ಡ್ ಅವು ಕುಣಿತ ಭಜನೆ ಅಂಡ್ ಪಂಡೆ ಅತ್ತಿಗೆ ಅವು ತುಳಸಿ ಸಂಕೀರ್ತನೆಗ್ ಅಂಚ ಮೂಲ ಅವು ದಾದ ಅಂದ್ ಎಂಕ್ ಗೊತ್ತುಜಿ ಆವೊಂದಿತ್ತುಂಡು. ಮೂಲು ದಾದ ಪಂಡ ಯಾನ್ ನಿಕ್ಲೆ ಕಡೆ ತೋಜ್ಪಾಯ ಏತ್ ವರ್ಷದ ಅಂದು ಪಂದ್, ಏತ್ ವರ್ಷದ ಪುರಾಣ ಉಂಡು ಈ ದೇವಸ್ಥಾನಗ್, ಎಂಚ ಸ್ಥಾಪಿತ ಇನಿ ಪೂರ ಅವ್ಲೊಂಜಿ ಇತ್ತುಂಡತ ಐತ ವೀಡಿಯೋ ಮಲ್ದೆ. ಏತ್ ಜನ ತೂಯೆರ್ ಏತ್ ಜನ ಬುಡಿಯರ್ ಗೊತ್ತುಜಿ. ಮೂಲು ಪಾಡ್ದಿತ್ತೆರ್ ಬಾರದ ಬಲ್ಲದ ಮಾತ್ ಬಾರದ ಬಲ್ಲದ ಪೂ ಮಾತ್ರ ದೇವೆರೆ ಪಾಡ್ನು. ಐತ ಒಂಜಿ ವೀಡಿಯೋ ಮಲ್ಪೊಡು ಎನ್ನಿನಿ, ಬೊಕ್ಕ ಮಲ್ಪುಗ ಎನ್ನಿನಿ, ಅವು ಮರತೆ ಪೋಂಡು. ಮಲ್ಲಿಗೆ ನೂಲುದನೆ ಇತ್ತಿನ ಐಕ್ಲ ಕಂದಿಜಿ. ಬೊಕ್ಕ ಜಾಜಿ ಇತ್ತುಂಡು, ಜಾಜಿ ಫುಲ್ ಅರಳ್ದು ಒಂಥರ ಬಿಜಿ ಬಿಜಿ ಲಾಕ ಇತ್ತುಂಡು. ರೇಟ್ ಮಾತ್ರ ಜಾಸ್ತಿ ಪಂಡೆರ್. ಕೊರಿ ಬೊಕ್ಕ ನಮ ಎಡ್ಡೆ ಕೊರೊಡು. ಎನ್ನ ಲೆಪ್ಪುಂತುಲು ಒಂಜಿ ಬಾಲೆ. ಮುಲ್ಪ ನಿಕ್ಲೆ ಯಾನ್ ಬನ್ನಾನೆ ತೋಜ್ಪಾಯೆ ಸಂತೆ ಪೂರ ಇತ್ತುಂಡು, ಆಂಡ ಸಂತೆ ಪೂರ ಓಪನ್ ಆದಿಜಾಂಡ್. ಮೇ ಬಿ ಲಾಸ್ಟ್ ದ 4 ದಿನ ಗೌಜಿ ಇಪ್ಪುಂಡು ದಾದನ ಅಂಚ ಆ ಟೈಮ್ಡ್ ಪೂರ ಉಂದು ಸಂತೆ ಓಪನ್ ಆಪುಂಡು ದಾನ್ನ ಅತ್ ದಾದಂದ್ ಗೊತ್ತುಜಿ. ಆತ್ ಸಂತೆ ಪೂರ ಒಟ್ಟಾರೆ ಇತ್ತುಂಡು, ಬಂದಿತ್ತುಂಡು. ಫೈನಲಿ ಎನ್ನ ಆಸೆದ ಲಿಸ್ಟ್ಡ್ ಒಂಜಿ ಫುಲ್ಫಿಲ್ ಆಂಡ್. ಈ ಅಲ್ಲಮೆ ನಮ್ಮ ಡ್ರೈವರ್ ಮೂಲು ಲೆಪ್ಪುಂಬೆ ಡ್ರೈವರ್ ಮಾಮ. ಹಾ ಬಪ್ಪನಾಡು ಪಂಡಿ ಬೊಕ್ಕ ಪ್ರಸಿದ್ಧ ಪಂಡ ಬಪ್ಪನಾಡ್ದ ಡೋಲು ಅವೇನೆ ನಿಕ್ಲೆ ತೋಜಾಯಿಜಿ ತೂದಿಪ್ಪರ್ ಆಲ್ಮೋಸ್ಟ್ ಆಂಡಲ ಯಾನೊಂಜಿ ತೋಜಾಯಿಜತ ಪಂದ್ ಅಲ್ತುರ್ದಕ ನಮ ಉಚ್ಚಿಲಾಗ ಪೋಂದುಲ್ಲ ಉಚ್ಚಿಲ ಪೋನಗ ಮೇನ್ ಮಲ್ಲೊಂಜಿ ಇಂದು ಪಂಡ ಅಂದೊಂಜಿ ಟೋಲ್ಗೆ ಟೋಲ್ ಇತ್ತೆ ಸಿಂಗಲ್ ಟೋಲು ಪೋನಗ 100 ರೂಪಾಯಿ ಬನ್ನಗ 100 ರೂಪಾಯಿ ಯಾನ್ ಎನ್ನಿನಿ ರಡ್ಡು ಟೋಲ್ ತಿಕ್ಕುಂಡು 100 100 200 ಒಟ್ ಪೋನಾಗ 200 ಬನ್ನಾಗ 200 400 ರೂಪಾಯಿ ಆಪುಂಡು ನೇನಿ ಐಕೆ ಅನ್ಪನೊಂದಿತ್ತಿನಿ ಉಚ್ಚಿಲದ ಸರ ಬೊರ್ಚಿಂದು ಪೋಪುನಾಂಡಲ ಟೂ ವೀಲರ್ ಪೋಡು ಇಜ್ಜಿಂಡ ಬಸ್ಸುಡು ಪೋಡು ಅವೇ ಎಡ್ಡೆ ಪೊಕ್ಕಡೆ 400 ರೂಪಾಯಿ 400 ರೂಪಾಯಿ ನಮ್ಮ ಪೋಪುನೆಡ್ದು ಜಾಸ್ತಿ ಖರ್ಚಿ ಈ ಟೋಲುಗೆ ಆಪುಂಡು ಐಕೆ ಅನ್ಪನೊಂದಿತ್ತಿನಿ ಉಚ್ಚಿಲಾಗ ಬೊರ್ಚಿಂದು ಅಂಚ ಐರ್ದಕ ಲೈಟಿಂಗ್ ಶುರು ಆಂಡ್ ಲೈಟಿಂಗ್ ಟೋಲ್ ಕಡತಿನ ಇಜ್ಜಾಂಡ್ ಒಂತೆ ಸುಮಾರು ಬೋಯ್ ಬೊಕ್ಕ ಆಯುಷ್ ಪಂಡೆ ಲೈಟಿಂಗ್ ಕ್ಯಾಶ್ ಮಲ್ಪುಲೆಂದ್ ಲೈಟಿಂಗ್ ಪಂಡ ಮಿಡ್ಲ್ ಮಾತ್ರ ನಮ್ಮ ಕುಡ್ಲಲಾಕ ಫುಲ್ ಮಿತ್ತುಡು ಪೂರ ಇಜ್ಜಾಂಡ್ ಮಿಡ್ಲುಡು ಮಾತ್ರ ಇತ್ತುಂಡು ಆಯುಷು ಲೈಟಿಂಗ್ಸ್ ದ ವೀಡಿಯೋ ದೆಪ್ಪುಲೆ ಪನ್ನಗ ಯಾನ್ ಪಂಡೆ ದಾದ ಲೈಟಿಂಗ್ಸ್ ತರ ವೀಡಿಯೋ ದೆಪ್ಪು ಲೈಟಿಂಗ್ಸ್ ಒಂಜಿ ತೂವಂದಿನ ನಾ ಪಂದ್ ಬಟ್ ಪೋನ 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 ಬೇತೆ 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 ಕಲ್ಲರ್ ಮಸ್ತ್ ಸೂಪರ್ ತೋಜೊಂದಿತ್ತುಂಡು ಎಂಕೆ ದೆಪ್ಪುಗ ಅಂದಾಂಡ್ ಪೋನ ಪೋನ ಬೇತೆ ಬೇತೆನೆ ಒಂಜಿ ಕಡೆಟ್ ಇತ್ತಿಲಕ ಕುಡೊಂಜಿ ಕಡೆಟ್ ಅತ್ತ್ ಪೋನ ಬೇತೆ ಬೇತೆ ತುಲೆ ಅಲ್ಪ ಹ್ಯಾಂಗ್ ಮಲ್ತಿತ್ತೆರಡ ಮುಲ್ಪ ಮಿತ್ತುಡು ಬಾರ್ದಿತ್ತೆರ್ ಅಂಚ ಕಲ್ಲರ್ಸ್ಲ ಮಸ್ತ್ ಕಲರ್ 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 ಇತ್ತುಂಡು ನಿಕ್ಲೆಗ್ ಐಟ್ ಏತ್ ಬೈದುಂಡು ಏತ್ ಬುರ್ತುಂಡು ಎಂಕ್ ಗೊತ್ತುಜ್ಜಿ ಆಯ್ನಾತ್ ತೋಷ್ಪಾಗ ಪಂದ್ ಮಸ್ತ್ ದೂರಡ್ದು ದೆತ್ತೊಂದಿತ್ತೆ ಬೊಕ್ಕೊಂಜಿ ದಾದ ಗೊತ್ತುಂಡ ಮೇನ್ ತಿಂಗ್ ಟೋಲುಗು ಪೇ ಮಂತ್ನಲ ಬೇಜಾರಿಜ್ಜಿ ದಾಯೆ ಪಂಡ ರೋಡ್ ಪಂಡ ಅಂಚ ಉಂಡು ಅಂಚ ಉಂಡೊಂದು ಸ್ಪೀಡ್ ಪೋಲೆಂದತ್ತು ಬಟ್ ಆತೊಂಜಿ ಶೋಕುಡು ಪೋಲಿ ನಡುಟು ದಾಲ ಗುಂಡಿ ಆವಡ್ ಹಂಸ ಆವಡ್ ಅವು ಇಂದು ದಾಲ ಇಜ್ಜಿ ನೀಟಾದೊಂಜಿ ಪೋಲಿ ಅಂಚನೆ ಯಾನ್ ವೀಡಿಯೋ ದೆಪ್ಪುನ ಕೈ ಪಿದಾಯಿ ಪಾಡ್ದು ವೀಡಿಯೋ ದೆಪ್ಪುನ ಒಂಜಿ ಬಸ್ ಬತ್ತುಂಡು ಪರಂ ಪರ ಒಂದು ವಾರ್ನ್ ಬಾರ್ದು ಅಂಚ ಬೊಕ್ಕ ಯಾನ್ ಬೊಕ್ಕ ವೀಡಿಯೋ ಸ್ಟಾಪ್ ಮಲ್ತೆ ದಾಯೆ ಪಂಡ ದೇವಸ್ಥಾನಗ್ ಒಂತೆ ಉಪ್ಪುನಗ ಮಿತ್ತಿಡ್ದಲ ಲೈಟಿಂಗ್ ಶುರು ಆತುಂಡು ಒಂತೆ ಒಂತೆ ಇಂಚಿ ಇರ್ದು ಬೊಕ್ಕ ಒಂಜಿ ಏತ್ ಕಿಲೋಮೀಟರ್ ಪಂದ್ ಗೊತ್ತುಜ್ಜಿ ಒಂತೆ ಇರ್ದು ಬೊಕ್ಕ ಆತನಗ ನಮ ದೇವಸ್ಥಾನ ರೀಚ್ ಆಯ ನಮಕ್ ಅಲ್ಪನೆ ಪೋಯೆರೆ ಆಪುಜಿ ಮಸ್ತ್ ಅಂಚಿ ಪೋದು ಆಮೇಕ್ ಪೋಡತ್ತ ದೇವಸ್ಥಾನ ಮಸ್ತ್ ಅಂಚಿ ಪೋದು ಟರ್ನ್ ಆದ್ ಬರೊಡು ಸೊ ಪೋಂದುಲ್ಲ ತುಲೆ ನನಲ ದೇವಸ್ಥಾನ ಎದುರುಡು ತೂಂಡಲ ನಮಕ್ ಬರ್ಪುಲಕ ಇಜ್ಜಿ ಸುಮಾರು ಪೋದು ಬೊಕ್ಕ ಬರೊಡು ಒಂಜಿ ಲೆಕ್ಕಡ್ ಅಂಚಿನ ವ್ಯವಸ್ಥೆ ಎಡ್ಡೆ ಅಲ್ಪನೆ ಟರ್ನ್ ಇತ್ತುಂಡ ಬ್ಲಾಕ್ಲ ಒಟ್ಟಾರೆ ಬರ್ಪುನ್ಲ ಒಂಜಿ ಕೊಂಜಿ ಗುದ್ದುನ್ಲ ಅಂಚಿನ ಪೂರ ಆಪುನ ಹಿಡ್ದು ಒಂಜಿ ಲೆಕ್ಕೊಡು ಇಕಾರ ಬತ್ತುದು ಟರ್ನ್ ದೊತ್ತೊಂದು ಪೋಂಡನೆ ಎಡ್ಡೆ ಲಾಸ್ಟ್ ಇಯರ್ ಎಂಕ್ ಈತ್ ಲಾಂಗ್ ಆದ್ ಬತ್ತ್ ಕಟ್ಟುದ ತುಂದಿನ ನೆನಪಿಜ್ಜಿ ಒಂಚೂರು ಅಕರಡೆ ಕಟ್ಟುದ ತೊನ್ಲಕ ಆತುಂಡು ಸರಿಯಾದ್ ಗೊತ್ತುಜ್ಜಿ ಅವು ಕಟ್ಟು ಬಂದಾತಿನ ಅತ್ ಎಂಕ್ ಕನ್ಫ್ಯೂಸ್ ಆತಿನ ಪಂದ್ ಐದು ಬೊಕ್ಕ ಕಟ್ಟುದ ತೊಂದು ಒಂತೆ ಬನ್ನಗನೆ ಮುಲ್ ಮಿಡ್ಲ್ಡ್ ಸಂತೆ ಶುರು ಆಪುಂಡು ಇತ್ತೆ ನಮ್ಮ ದೇವಸ್ಥಾನದ ಎದುರು ಬರ್ತದಲ್ಲ ಇತ್ತೆಲ ನಮಕ್ ಪೋಪುಲಕ ಇಜ್ಜಿ ದಾಯೆ ಪಂಡ ಇಕಾರ ಬತ್ತುದು ಗಾಡಿ ಪಾರ್ಕ್ ಮಲ್ಪೊಡು ಸೂಪರ್ ಒಂಜಿ ಮಾತ್ರ ದೂರೆಲ ಇಜ್ಜಿ ಒಂಜಿ ರಡ್ಡ್ ಪಾತೆರ ಪನ್ರೆ ಇಜ್ಜಿ ಅಂಚಿನೊಂಜಿ ಪಾರ್ಕಿಂಗ್ ದ ವ್ಯವಸ್ಥೆ ಬೋಡಾಯಿನಾತ್ ಜಾಗ ಉಂಡು ಪಾರ್ಕಿಂಗ್ ದ ವ್ಯವಸ್ಥೆ ಆತ್ ಶೋಕುಂಡು ಪಾರ್ಕಿಂಗ್ ಮಲ್ಪೆರೆ ಟೆನ್ಷನ್ ಇಜ್ಜಿ ಇಜ್ಜಿಂಡ ನಮ ಕೋಡ್ಲ ಪೋನಗ ಅಯ್ಯೋ ಗಾಡಿ ದೀಯ ನನ ಬನ್ನದ ಎಪ್ಪೆರ ಆಪುಂಡ ಬನ್ನಗ ನನ ಏತ್ ಪೊರ್ತಾವ ಪನ್ಪುನೊಂಜಿ ಟೆನ್ಷನ್ ಉಪ್ಪುಂಡು ಬಟ್ ಮೂಲು ಅಂಚ ಇಜ್ಜೆ ಇಜ್ಜಿ ಬೊಕ್ಕೊಂಜಿ ದಾದ ಪಂಡ ದೇವಸ್ಥಾನದ ಕೈತಲ್ ಮುಟ್ಟಲ ನಮ ಗಾಡಿ ಕೊನಪ ಆಂಡಲ ನಮಕ್ ದಾಲ ಬಂಗ ಇಜ್ಜಿ ಪಿರ ಬರ್ರೆ ಪಾರ್ಕಿಂಗ್ ದ ವ್ಯವಸ್ಥೆ ಆತ್ ಐತ ಬಗ್ಗೆ ನಿಕ್ಲೆ ಆಲೋಚನೆ ಮಲ್ಪುಲೆ ಏತ್ ಶೋಕಿಪ್ಪು ಪಂದ್ ಯಾನ್ ಈತ್ ಪನ್ನಗ ಏರು ಬೋಡಾಂಡಲ ಪೋಡಿ ಅಂದೆ ಟೆನ್ಷನ್ ಇಜ್ಜಂದೆ ಅಬ್ಬಾ ಆತ್ ದೂರ ದಸರಾಗ್ ಪೋಡಾ ಪಾರ್ಕಿಂಗ್ ಎಂಚನ ಬ್ಲಾಕ್ ಏತಾವ ಪಂದ್ ಟೆನ್ಷನ್ ಇಜ್ಜಂದೆ ಬರೊಲಿ ಆತ್ ಶೋಕುಡು ಪಾರ್ಕಿಂಗ್ ದ ವ್ಯವಸ್ಥೆ ಉಂಡು ಯಾನ್ ಒಂಜಿ ಪನ್ಪೆ ಯಾನ್ ಎಂಚ ಪೋಯೆನ ಅಂಚನೆ ವೀಡಿಯೋ ಮಲ್ತೊಂದುಲ್ಲೆ ಎಡಿಟ್ಗ್ ಎಡಿಟ್ ಮಲ್ಪೆರೆ ಪಂಡ ಬೊಕ್ಕ ಶೂಟ್ ಮಲ್ತಿನಿ ದುಂಬು ಪಾಡ್ದ್ ಪೂರ ಎಡಿಟ್ ಮಲ್ಪುಜಿ ದಾಯೆ ಪಂಡ ನಮ್ಮ ಪಾರ್ಕಿಂಗ್ ಗಾಡಿ ದೀದ್ ಪೋಯಿಬೊಕ್ಕ ನಮಕ್ ದೇವಸ್ಥಾನದ ಎದುರುದ ದ್ವಾರಡೆ ಪೋಯೆರೆ ಆಪುಜಿ ದಾಯೆ ಪಂಡ ನಮ ದೇವಸ್ಥಾನದ ವೆರಾಂಡದಂಚಿ ಪೋಪತ ಅವು ಅಂಚಿ ದೀದ್ ಉಪ್ಪ ಉಪ್ಪಗ ನಮಕ್ ದೇವಸ್ಥಾನದ ಎದುರುದೆ ಬರೊಲಿ ಬಟ್ ಆ ದ್ವಾರ ಉಂಡತೆ ಆ ಶೋಕುದೊಂಜಿ ದ್ವಾರ ಉಂಡು ಐಟೆ ನಮಕ್ ಬರ್ರೆ ಆಪುಜಿ ಅಂಚನ ಎಂಕುಲು ಇತ್ತೆ ಸುರು ದೇವಸ್ಥಾನದ ಉಲಾಯಿ ಪೋವೊನ್ವ ಮಸ್ತ್ ಕ್ಯೂ ಇತ್ತುಂಡು ದೇವಸ್ಥಾನಗ್ ಮೇ ಬಿ ಉಲಾಯಿ ಪೂಜೆ ಆವೊಂದಿತ್ತುಂಡು ತೋಜೊಡು ಅಂಚನೆ ದಾದನ ರಂಗೋಲಿ ಪಾಡೊಂದಿತ್ತೆರ್ ಒಲ ಒವ್ವ ಹೋಮ ಉಂಡ ದಾದನ ಅವೆನ್ಲ ನಿಕ್ಲೆ ತೋಜ್ಪಾಯೆ ನಮಿತ್ತೆ ಕೈ ಕೈ ದೆಕ್ ಕೈ ಕಾರ್ ದೆಕ್ಕುದು ಲೈನ್ ಉಂತುದ ಉಲಾಯಿ ಪೋಯೆರೆ ಅಂಚ ಲಕ್ಷ್ಮೀ ಅಮ್ಮನ ದರ್ಶನ ಮಲ್ತುದು ಅರೆಗೊಂಜಿ ಅಡ್ಡ ಬುರ್ದು ನಮಸ್ಕಾರ ಮಲ್ತುದು ಈ ಮೇಕ್ ಪಿದಯಿ ಬನ್ನ ಗಂಧ ತೀರ್ಥದ ತುನ್ ಪಿದಯಿ ಬನ್ನಗ ಈ ಮೇಟ್ ಒಂಜಿ ಎಕ್ಸಿಬಿಷನ್ ದಲ ಕೊಂಡು ಮಲ್ಲ ಪಿಲಿತ ಬಾಯ್ದುಲೈ ಪೋಡು ಐತುಲೈ ಪೋಯಿ ಬೊಕ್ಕ ಆಮೆ ಒರ್ಂಬ ದೇವೆರ್ನ ದರ್ಶನ ಮನ್ಪುಗ. ವಸ್ತು ಪ್ರದರ್ಶನ ಅಂದ್ ಇತ್ತುಂಡು ಯಾನ್ ಎಂಚಿನಪ್ಪ ಅಂದ್ ಇಂಚಿನ ವಸ್ತು ಪ್ರದರ್ಶನ ಆಂಡ ಬೊಕ್ಕ ತೂತೊಲಿ ಸುರು ದೇವೆರೆನ್ ತೂದು ಬೈದೊಲಿ. ಬಟ್ ದೇವಸ್ಥಾನದ ಪಿದಯಿ ಬನ್ನಗ ಈ ಮೇಟುಂದುವೇ ಇಪ್ಪುನು ಅಂಚೆ ಎಂಕುಲು ನೆತ್ತೊಲೈ ಬತ್ತ ಒಂಜಿ ಎಕ್ಸಿಬಿಷನ್ ಪೂರಲ ಇತ್ತುಂಡು. ಒವು ಇಜ್ಜಿ ಒವು ಉಂಡು ಪಂದತ್ತು ಪೂರಲ ಉಂಡು. ಯಾನ್ ಎಲ್ಯ ಮಲ್ತುದು ಶೂಟ್ ಮಲ್ತೆ ಪೂರಲ ಪ್ರತಿಯೊಂಜಿ ಪ್ರತ್ಯೇಕವಾದ ಐತ ಕೈತಲ್ ಕೈತಲ್ ಪೋದು ದೆತ್ತೊಂದು ಕುಲ್ದುಜಿ ದಾಯೆ ಪಂಡ ನಿಕ್ಲೆಗ್ಲ ಬೋರಿಂಗ್ ಆತ್ ಮಾತ ವೀಡಿಯೋ ಮಲ್ತಂಡ. ನಿಕ್ಕೊಂದು ಪುಚ್ಚೆಲಕ ತೋಜುಂಡ ರಾಬಿಟ್ ಮೇ ಬಿರ್ಚು. ಮೂಲು ವೆರೈಟಿ ಆಫ್ ಫಿಶಸ್ ಪೂರ ಅಕ್ವೇರಿಯಂಡು ಪಾಡ್ನಂಚಿನ ಪೂರ ಇತ್ತುಂಡು. ಪೂರ ಬೆತ್ತೆ ಬೇತೆನೆ ಪಾಟ್ ಪಾಟ್ ಪಾರ್ಟೇಷನ್ ಪಾರ್ಟೇಷನ್ ಮಲ್ತುದಿತ್ತುಂಡು. ಅಂಚ ಐನೆಟ್ ಮಸ್ತ್ ತೂಯರ್ಲ ಒಂಜಿ ಖುಷಿ ಆಪುಂಡು. ಬೊಕ ಪೂರಲ ಒಂಜಿ ಸಾರ ಇಟ್ಟು ತೂವೊಂದು ಪೋಲಿ ಮಿಕ್ಸ್ ಮಿಕ್ಸ್ ಇಜ್ಜಿ ಅವು ಅವು ಬೇತೆ ಬೇತೆನೆ ಪ್ರತ್ಯೇಕ ಪ್ರತ್ಯೇಕವಾದೇ ಉಂಡು. ಅಂಚನೆ ಕಾಯಿನ್ಸ್ ದಾವಡ್ ಅಂಚನೆ ಬೊಕ ಅಂಚನೆ ಮೂಲು ಪೂರ ನೆಟ್ಟುಲು ಇತ್ತುಂಡು. ಪಂಡ ಮೀನ್ದ ಅವು ಮೀನ್ದ ಪೂರ ಸಂಬಂಧ ಪಟ್ಟಿನ ತೋಜುಡು. ಅವೇನ್ ಆತೊಂಜಿ ಅನ್ ಸರಿ ಇಟ್ಟು ತೂಯರೆ ಪೋಯಿಜಿ ದಾಯೆ ಪಂಡ ಓ ಬೇತೆ ಬೇತೆ ಬಲ್ಲೆ ಉಂಡ ಮೀನುಗು ಬೊಳೆಂಜೀರು ಬಲ್ಲೆ. ಬೊಳೆಂಜೀರು ಬಲ್ಲೆ. ಇಂಚಿನ ಒಂಜಿ ವಸ್ತು ಪ್ರದರ್ಶನಲು ಆಪುನೆಟೆ ನಮಕ್ ಏತೋ ತೆರಿ ಅಂದಿನ ನಮ ಏತೋ ತೂ ಅಂದಿನ ವಸ್ತುಲೆನ್ ಪೂರ ತೂಪ ನಮ ದುಂಬುದಕುಲು ಪೂರ ಯೂಸ್ ಮಲ್ತೊಂದಿತ್ತಿನ ಇತ್ತೆ ಯೂಸೇ ಆವಂದಿನ ಕೆಲವು ಕಡೆಟ್ ಮೂಲೆಡುಪ್ಪುನ ಕೆಲವು ಕಡೆಟ್ ಮಾಯನೆ ಆಯಿನ ಅಂಚಿನ ಕೆಲವು ಪೂರ ನಮ ಇಂಚ ಎಕ್ಸಿಬಿಷನ್ ಇತ್ತಿನೆಟ್ ನಮ ತೂಪ ನಮಕ್ ಒಂತೆ ಆಂಡಲ ಗೊತ್ತಿಪ್ಪುನಾಂಡ ನಮ್ಮ ಜೋಕ್ಲೆ ದಾಲ ಗೊತ್ತಿಪ್ಪುಜಿ. ಇಂಚಿನ ವಸ್ತು ಪ್ರದರ್ಶನಲೆಗ್ ಮೇಯ್ನ್ ಆದ್ ನಮ್ಮ ಜೋಕ್ಲೆನ್ಲ ತೂಪೊಡು. ನಮ್ಮ ದುಂಬುದ ಪೂರ ದಾದ ಪನ್ಪುನ ನಮ್ಮ ಐಟಮ್ಸ್ ಅಂದ್ ಪಂಡ ಒಂಜಿ ಇಂಗ್ಲೀಷ್ ಆಪ್ ನಮ್ಮ ದುಂಬುದಕುಲು ಪೂರ ಉಪಯೋಗ ಮಲ್ತೊಂದಿತ್ತಿನೆನ್ ಪೂರ ನಮ್ಮ ಜೋಕ್ಲೆಗ್ಲ ತೋಜ್ಪಾವೊಡು. ಐತ ಪುದರಾಂಡಲ ಗೊತ್ತಿಪ್ಪಡ್ ಅಕ್ಲೆಗ್ ಐವೆನ್ ಯೂಸ್ ಮಲ್ಪೆರೆ ಗೊತ್ತಿಜ್ಜಿಂಡಲ ಪಂದ್. ಎಕ್ಸಿಬಿಷನ್ ಡ್ದ್ ಪಿದಯಿ ಬನ್ನಗನೆ ನಮಕೊಂಜಿ ಕಣ್ಣುಗ್ ಆಕುನಂಚಿನ ಪಂಡ ಈ ಮೂಲೊಂಜಿ ಕೆರೆ ಉಂಡು. ಆ ಕೆರೆಟ್ ಮಿಡ್ಲ್ ಒಂಜಿ ದೇವೆರ್ನ ಉಂಡು ಅವು ಮಸ್ತ್ ಶೋಕು ಆಪುಂಡು ತೂಯೆರೆ. ಐರ್ದ್ ಬೊಕ ನಮ ಆ ಕೆರೆ ಪೂರ ತೂದು ಆಮೇಟೆ ಆ ಒಂದೊಂಜಿ ಸುತ್ತ ಒಂಜಿ ಇಂಚಿಗ್ ಆಲ್ಮೋಸ್ಟ್ ಬತ್ತಿಪ್ಪರು ಪೂರ ಬರಂದಿನಕುಲು ಬಾರಿ ರೇರ್ ಇಪ್ಪೆರ್. ನನ ನೆಕ್ಸ್ಟ್ ಬರ್ಪುನ ಮೂಲು ನಾಗವನ ಸುತ್ತ ಒಂಜಿ ಇಂಚಿಗ್ ಬತ್ತುದಾನಗ ನಮ್ಮ ಒರ್ಂಬ ದೇವೆರೆಲೆನ್ ಪ್ರತಿಷ್ಠೆ ಮಲ್ದಿನಲ್ಪ. ಐತ ಎದುರು ಎಂಟ್ರೆನ್ಸ್ ಮಿಡ್ಲ್ ಆಫ್ ಮಿಡ್ಲ್ ಉಂಡತೆ ಬಾಕಿಲ್ ಅವು ಮಸ್ತ್ ಶೋಕು ಮಲ್ದ್ ಮಲ್ದೆರ್. ಆಂಡ ನಮ ಇತ್ತೆ ಪೋಪುನು ಈ ಮೇತ ಬಾಕಿಲ್ಡೆ ಐಕ್ ಯಾನ್ ಸುರು ನಿಕ್ಲೆಗ್ ಅವೆನೆ ತೋಜ್ಪಾವೆ. ಐತ ಎದುರ್ದ ಎಂಟ್ರೆನ್ಸ್ ಬೊಕ್ಕ ತೋಜ್ಪಾವೆ. ಲಾಸ್ಟ್ ಇಯರ್ ಈ ಹಾಲ್ ಆದಿಜ್ಜಾಂಡ್ ಉಂದು ಎಂಕ್ ಆಪುಂಡು. ಲಾಸ್ಟ್ ಇಯರ್ ನಮ ರಡ್ಡ್ ಸಲ ಬೈದ ಮೂಜಿ ಸಲ ಬೈದ ಒಂಜಿ ಸೋನಡ್ ಒಂಜಿ ಮಾರ್ನೆಮಿಡ್ ಬೊಕ್ಕ ಟೂರುಡು ಬೈದ. ಅಂಚ ಆತ್ ಜೀಪ್ ಅಂದ್ ಎನ್ನ ಅನಿಸಿಕೆ. ಅಂಚ ಈ ಸಲ ಅವು ಆತುಂಡು. ಅಂಚ ನಡುಟ್ ಒಂಜಿ ಮಲ್ಲ ಫ್ಯಾನ್ ಲ ಉಂಡು ಶೋಕು ಗಾಳಿಲ ಬೂರೊಂದುಂಡು. ಅಂಚ ಪೂರ ದೇವೆರೆಲ ಒಂಜಿ ಶೋಕುಡು ತೂವೊಂದೇ ಪೋಯಿ. ಪೂರ ದೇವೆರ್ನಕ್ಲೆನ್ ಪೂರ ತೂದ ಅದು ಯಾನ್ ವೀಡಿಯೋ ಮಲ್ತೊಂದು ಬನ್ನೇಟ ಶಾಲ್ಯನಕುಲು ಮುಲ್ ಕುಲ್ದಿತ್ತೆರ್. ಸ್ಟೇಜ್ ಪ್ರೋಗ್ರಾಮ್ ದಾದ ನಾವೊಂದಿತ್ತುಂಡು. ಎಂಕುಲು ಫಸ್ಟ್ ಬನ್ನಗ ಅವು ಒಂಜಿ ಮೂರ್ತಿನ್ ಕೆತ್ತುನ ಕೈ ಕಟ್ ಮಲ್ಪುನ ಉಂಡುತ್ತುಲ, ಅವು ಎಂಚಿನ ಎಂಕ್ ಸರಿ ಗೊತ್ತುಜಿ, ಕತೆ ಗೊತ್ತುಂಡು, ಅವು ಆವೊಂದಿತ್ತುಂಡು. ಐದಕ್ಕೆ ಒಂತೆ ಮಲ್ಲ ಫ್ಯಾನ್ದ ಗಾಳಿದ ತೊಂದಮ್ಮ ಇಡೇ ದೆಕ್ಕು ಬತ್ತ. ಬಿಸಿಬೇಳೆ ಬಾತ್ ತೋಜೋಡು ಆಯುಷ್ನಕುಲು ತಿನ್ಪುಜೆರ್, ಎಂಕ್ ಇಷ್ಟ ಅಂದು. ಈ ದೃಶ್ಯ ರೂಪಗಳು ಪಾಲು ಪಡೆಯಿನ ಮಾತ ಕಲಾವಿದರಿಗೆ ಉಂದು ಬಿಸಿಬೇಳೆ ಬಾತ್ ತೋಜೋಡು ಎಂಕ್ ಇಷ್ಟ. ಇಂಗ್ ಪೂರ ಪರಿಮಳವನ್ನ ಖುಷಿ ಆಪುಂಡು. ಆಯುಷ್ನಕುಲು ತಿಂದಿಜೆರ್, ಆಯುಷ್ ಆರ್ಲ ದೊತ್ತೊಂದಿನ ಹೆಜ್ಜಿ ಯಾನ್ ದೊತ್ತೊಂದು ತಿಂದೆ. ಯಾನ್ ತಿಂದಿನೇಟಕುಲು ಕಾತೊಂದಿತ್ತೇರೆ ನಾನು. ಆಂಡಲ ದಾಲ ಆವಡ್ ಒಂಜಿ ಬಡವು ಪಂದ್ ಉಪ್ಪುನಗ ಒಂಜಿ ದಾಲ ತಿನ್ರ ತಿಕ್ಕಂಡ ಅವು ಮೃಷ್ಟಾನ್ನ ಭೋಜನ ಲಕನೆ. ಒಂದೊಂಜಿ ಎಲ್ಲಿ ಎಲ್ಯಾಂಡಲ ಮಲ್ಲೆಜ್ಜಿ ಒಂಜಿ ಬಡವುಗೊಂಜಿ ವ್ಯವಸ್ಥೆ ಅತ ಮಸ್ತ್ ಎಡ್ಡೆನೆ. ಒಂಜಿ ಇತ್ತಿನ ಯಾನ್ ತಿನೊಂದಿಪ್ಪುನ ಮೂಲೊಂಜಿ ಬೈದುಂಡುಲೆ ದಾದನೆತ್ತ ಪ್ರಾಬ್ಲಮ್ ಉಂದು ಗೊತ್ತುಜ್ಜಿ. ಬಿಸಿಬೇಳೆ ಬಾತ್ ಬೋಡ ಯಾನ್ ತಿಂದಿನೇಟ ಸಾಲಿ ಅನ್ನಕುಲು ಕಾತೊಂದಿತ್ತೆರ್. ಯಾನ್ ತಿಂದದು ಪ್ಲೇಟ್ ದಕ್ಕದು ನೀರು ಪಾರ್ದು ಬನ್ನಗ ಅವು ಅಕಲ್ಡ್ ಎಂಚಿನ ಪನೊಂದುಂಡು ತುಲೆ. ಸ್ಕ್ಯಾನರ್ ಉಂಡುಗೆನಾ? ಯಾನ್ ನಿಕಲ್ಡ ಎಕ್ಕಡ್ ಪಂಡೆ ಅತ ಒರ್ಂಬ ದೇವೆರೆನ್ ಕುಲ್ದಿನ ಹಾಲ್ದ ಮಿಡ್ಲ್ ಆಫ್ ಎಂಟ್ರೆನ್ಸ್ ಮಸ್ತ್ ಶೋಕ್ ಉಂಡು ಉಂದು ತುಲೆ. ಯಾನ್ ಇತ್ತೆ ಪಿರ ಬನ್ನಗ ಐತ ವೀಡಿಯೋ ಮಂತೊಂದುಲ್ಲೆ. ಯಾನ್ ಎಂಚ ವೀಡಿಯೋ ದೈದೆನ ಅಂಚನೆ ಪಾಡು ನೆನ್ ಪೂರ ಎಂಕ್ ಫಸ್ಟ್ ಪಾಡ್ದೊಲಿ, ಬಟ್ ಯಾನ್ ಪಾಡುಜಿ. ಯಾನ್ ಎಕ್ಸಾಕ್ಟ್ ಆದ್ ಎಂಚ ಪೋಯೆ ಅವೇನು ನಿಕ್ಲೆ ತೋಜ್ಪಾವೊಂದುಲ್ಲೆ ತುಲೆ. ಲಾಸ್ಟ್ ಇಯರ್ದ ಯಾನ್ ಒಂಜಿ ಪಿಕ್ ಪಾಡುವೆ. ಲಾಸ್ಟ್ ಇಯರ್ ಆನೆದ ಮಲ್ತಿತ್ತೆರ್ ಅವು ಎಂಟ್ರೆನ್ಸ್ಡ್. ಆನೆ ಇತ್ತುಂಡು ಈ ಸಲ ಅಲ್ಲ ಲಾಸ್ಟ್ ಸ್ಟಾರ್ಟಿಂಗ್ ಪಾಯಿಂಟ್ ಬೊಕ ಎಂಡಿಂಗ್ ಪಾಯಿಂಟ್ ದೀತೆರ್. ಐರ್ದೊಕ್ಕ ಎಂಟ್ರೆನ್ಸ್ಗ್ ರಾಜೆರ್ನ ಆಸ್ಥಾನ ಲಕ ಒಂಜಿ ಸೈನಿಕ ಕುದುರೆ ಅಂಚ ಪೂರ ಇತ್ತುಂಡು. ಐರ್ದೊಕ್ಕ ಒಂದೊಂಜಿ ಮಲ್ಲ ವಿಷಯ ತೂಲೆ, ಈ ದ್ವಾರ ಒಂಜಿ ತೂಪುನ, ಈ ದ್ವಾರದಲ್ಪ ಒಂಜಿ ಫೋಟೋ ದೆಪ್ಪುನ ಅಂಚ. ಐರ್ದೊಕ್ಕ ಈ ದ್ವಾರ ಅಂತೂ ಬತ್ತ ಲಾಸ್ಟ್ಗ್ ನಮ. ಐರ್ದೊಕ್ಕ ದ್ವಾರ ತೂದು ನಮ ಕುಡ ಪಿರಾನೆ ಪೋಡು. ದಾಯೆ ಪಂಡ ಗಾಡಿ ದೀತಿನ ನಮ ದೇವಸ್ಥಾನದಲ್ಪ ಎದುರುಡೆ ಅಲ್ಪ ಪ್ಲೇಸ್ ಉಂಡು, ಎತ್ಲ ಪ್ಲೇಸ್ ಉಂಡು, ಅಲ್ಪ ದೀತಿನಿ. ಐರ್ದೊಕ್ಕ ಅಲ್ಪನೆ ಉಪ್ಪುನು ಪೂರ ಸಂತೆಲು. ಅಂಚ ದ್ವಾರದಲ್ಪ ಒಂತೆ ಫೋಟೋ ದೆತ್ತದು ಫೋಟೋ ಶೂಟ್ ಪೂರ ಮಂತುದು ಮಲ್ಲದಲ ಫೋಟೋ ಶೂಟ್ ಅತ್ತ ಒಂಜಿ ರಡ್ಡ್ ಮೂಜಿ ಫೋಟೋ ದೆತ್ತದು ಇತ್ತೆ ಸಂತೆಗ್ ಬರೊಂದುಲ್ಲ. ಇಂದೆಕ್ ಪುದರಿಂದ್ ಸಂತೆ ಅಂದ್ ನಮ್ಮ ಪನ್ಪುನ ಜಾತ್ರೆ ಪೋಂಡ ಸಂತೆ ಅಂದ್. ಆಂಡ ಉಂದು ಸಂತೆ ಸಂತೆ ಲಕಿಜ್ಜಿ, ಸಂತೆನ್ಲ ಆತ್ ಶೋಕು ಮಲ್ತ್ ಅರೇಂಜ್ ಮಲ್ದೆರ್. ದಾಯೆ ಪಂಡ ನಿಕ್ಲೆ ಬಂಗನೆಜ್ಜಿ ಒವು ಓಲುಂಡು ನಾಡೊಂದು ಬಲಿ ಬರೊಡೊಂದಿಜ್ಜಿ. ಒಂಜೇ ಲಕ ಜೋಡಿಸಾದೆರ್ ಪಂಡ ನೀಟಾದ್. ಎಂಚ ಪಂಡ ನಿಕ್ಲೆಗ್ ಫ್ಯಾಷನ್ ದ ಕೆಬಿತ ಕಾಜಿ ಅವು ಇಂದು ದಾದ ಬೋಡಾಂಡ ಅವು ಒಂಜೇ ಸೈಡ್, ಬ್ಯಾಗ್ ಡ್ರೆಸ್ ಕೆಬಿತ ಬೊಕ ಎಂಚಿನ ಕಾಜಿ ಅವು ಪೂರ ಡ್ರೆಸ್ ದಿಂಚಿ ಅಂಚನೆ. ಐರ್ದ್ ಬೊಕ್ಕ ಆಮೇಟ್ ಫುಡ್ಡುದ ನಿಕ್ಲೆಗ್ ಗೋಬಿದ ಆವಡ್, ಪೊಟೊಟೊ ಟ್ವಿಸ್ಟರ್ ಆವಡ್, ಚರ್ಮುರಿ ಆವಡ್, ಸೋಡಾ ಸರ್ಬತ್ ಆವಡ್, ಮಟ್ಕಾ ಸೋಡಾ ಆವಡ್, ಒವುಲ ಪೂರ ಆ ಸೈಡ್ ಉಂಡು. ಅಂಚನೆ ಕುಡೊಂಜಿ ಸೈಡ್ ನಿಕ್ಲೆಗ್ ಅಲ್ಯೂಮಿನಿಯಂ ಬಾ ಅಲ್ಯೂಮಿನಿಯಂ ಸಾರಿ ನಿಕ್ಲೆ ಬಾಜನದ ಪೂರ ಉಪ್ಪುಂಡತ ಅವು ಇಂದು ಪೂರ ಅಂಚ ಅವು ಪೂರ ಒಂಜಿ ಸೈಡ್ ಒಂಜೊಂಜೆ ಪಾರ್ಟೇಷನ್ ಉಂದುಲ ಸೇಮ್ ಎಕ್ಸಿಬಿಷನ್ ಎಂಚ ಉಂಡು ಅಂಚನೆ ಮುಲ್ಲ ಪಾರ್ಟೇಷನ್ ಪಾರ್ಟೇಷನ್ ಆದುಂಡು. ಅಂಚ ನಿಕ್ಲೆ ಒವುಲ ನಾಡೊಂದು ಪೋಡೊಂದು ಇಜ್ಜಿ. ಒಂಜಿ ಕಿಲೋ ಕುಕ್ಕು, 2 ಕಿಲೋ ಟೊಮೆಟೊ. 1 ಕಿಲೋ ಕುಕ್ಕು, 2 ಕಿಲೋ ಟೊಮೆಟೊ, ಅರ್ಧ ಕಿಲೋ ನೀರುಳ್ಳಿ, ಒಂಜಿ ಚರ್ಮುರಿ. ಬೊಕ ರಡ್ಡ್ ಎಣ್ಣೆ ಚರ್ಮುರಿ ಬೇತೇನೆ ಬೆಸ. ಆಯುಷುಗು ಗೋಬಿ ತಿನ್ರೆ ಆಸೆ ಇತ್ತುಂಡು. ಆ ಗೋಬಿ ಮಲ್ಪುನನ್ ತೂದು ಬೊರ್ಚಿ ಬಂದು ಬಲ್ತೆ. ಅವು ದಾಯೆ ಪಂದ್ ಯಾ ಪನ್ಪುಜಿ, ದಾಯೆ ಪಂಡ ದೂರ್ಲಾಕ ಆಪುಂಡು, ಸಾರಿ. ಅಂಚ ನಮ್ಮ ಚರ್ಮುರಿ ದೊತೊಂಡ ಚರ್ಮುರಿ ಎಂಕುಲು ರಡ್ಡ್ ಜನ ದೊತೊನ್ನಿ. ಎಂಕಲ್ನ ಒಂಚೂರು ಆಯುಷುನ ತಿಂದು ತೂದು ಸಾಲೆನ್ಗ್ ಬಾರಿ ಖುಷಿ ಆಂಡ್, ಬಾರಿ ಶೋಕುಂಡು ಚರ್ಮುರಿ ಪಂದ್. ಅರೆಗ್ ಕೂಡ ಚರ್ಮುರಿ ಮಲ್ಪಾವೊಂದುಲ್ಲೆರ್. ಅಂಚ ಚರ್ಮುರಿ ಮಲ್ಪನಗ ಯಾನ್ ಕೇಂಡೆ ಅಲ್ಪ ದೀತಿನ ಮಸಾಲ ಒಯ್ತ ಒಯ್ತ ಪಂದ್. ಆಯೆ ಪಂಡೆ ದಿಂಗ್ ಜಾತ್ರೆದ ಚರ್ಮುರಿದ ಸೀಕ್ರೆಟ್ ಒಂಜಿ ಗೊತ್ತಾಂಡ್. ಅಂಚ ಚರ್ಮುರಿ ತಿಂದ, ಪೊಟೊಟೊ ಟ್ವಿಸ್ಟರ್ ತಿಂದ, ಬೊಕ ಒಂಜೊಂಜಿ ಕಾರ್ನೆಟ್ ತಿಂದ. ಅವು ಪೂರ ಅದು ನಮ್ಮ ಇತ್ತೆ ಪಿದಾಡಿಯ ಬನ್ನಗ ನಿಕ್ಲೆ ತೋಜ್ಪಾಯತ. ದೇವಸ್ಥಾನದ ಎದುರುಡೆ ಎದುರುಡ್ದೆ ಬರೊಂದಿತ್ತ. ಅಲ್ಪಲ ಬನ್ನಗಲ ದೇವಸ್ಥಾನದ ಇಕಾರಲ್ ಒಂತೆ ಸಂತೆ ಇತ್ತು ನಡೆ ಪೋತು ಜನಮ್ಮ. ಇತ್ತೆ ಬನ್ನಗ ತೂಲೆ ಒಂಜಿ ಶಾಕಿಂಗ್. ಇಜ್ಜಪ್ಪ ಅಂಚನೆ ಮೆಲಾನೆ ಪೆರ್ಮರಿ ಇಲ್ಲಡೆ ಬಂದು ಇಂಚ ಹೋಗುನಿ ಆತು ಮಲ್ಲ ನಮ್ಮ ನಾಯಿ ತಿನ್ನಂದೆ ದಾದ ಇದು ನಮ್ಮ ಮೂಲೆನ ಪಂಡ ಪೋಪುಲ್ಲ ತೂಜಿ ವಾರ್ನ ವಾರ್ನದ ಮೆಲ್ಲ ಕುಟ್ಟುಂಡ ಪೋಂದೆ. ಹುಟ್ಟುಗನವೆಲ್ಲ ಅವು ಫಾಸ್ಟ್ ಬರ್ಪು ಜೊತೆ. ಇನ್ನು ಮಾರ ಪೋರ್ಚಿ. ಪೂತಿನ. ಅಮ್ಮ, ಎಂಕಿನವ್ರದ್ದು ಅದಾನ ತಿಂದ್ರೆ ನಾವು ಬಂದಿದ್ದು. ಅವು ಬಂಜಿ ತುಲ್ಲಾಗೆ ನಮ್ಮ ನಾಯಿನತ್ತದ ಮಾರೆ. ಬೀಳತೈತೆ ತುದ್ದುಂಡೊಂದು ಓಡಿ ಲೈವ್ ಬಿ ಬೇರೆ. ಪೂ ಪುಲ್ಲಿಜ್ಜಿ ಮಾರೆ, ದಾದನ ನಿಂಗುದನ್ ನಿಂಗುಲ 5 ನಿಮಿಷ ಉಂಡು ಬರ್ತದೆ. ಮಂಜಿ వంಡ ಪುಡ ಉಂಡೈತ. ಸುಮಾರು 10 ನಿಮಿಷದ ನಂತರ ಸ್ವಲ್ಪ ಬೀಲ ಮಾತ್ರ ಸಾದಿಯಲ್ಲಿದೆ, ಮುಕ್ಕಾಲು ಜೀವ ಬಲ್ಲೆಗೆ ಹೋಗಿದೆ. ಅವಳ ನಮ್ಮ ಬಲ್ಲೆ ಪುರ ಮುರಣ್ಣತ ಕಟ್ತೀನಿ ನೇರ್ದು ಜಾಸ್ತಿ ಬಲ್ಲೆ ಇಚ್ಚಾಂಡೆ ಅದಿತ್ತೆ ನಮ್ಮ ಗಾಡಿ ಡೈನೆಟಾಂಡೆ ಏರ್ಲ ಸಾದಿರೋ ಪುನಕುಲಾಂಡ ಪಾಪ ದಾದ ಪೊಡತೆ. ಅರ್ಧ ಮುಟ್ಟೆ ಇಂಚಿಡು ಉಂಡು. ಮುಟ್ಟೆತ್ತವು ಬೀಲ ಅಲ್ಲಿ ಬೀಲ ಅಲ್ಲೇ. ಅರ್ಧ ಹಸಿ ಐಕೆ ಫೋನ್ ಪೂರ ಫೋನ್. ಅಜ್ಜ ಅವರ ಪೋಪಾಲೆ ಮನ್ ಸ್ವಾಮಿ ಅಜ್ಜ ಮುಕ್ಕಾಲು ವಸಿ ಉಂಡು ನಾನಲ್ಲ ದಾದನ ನಿಂಗುದನ್ ಮಾರೆ ಗಂಜಿ ಗಟ್ಟಿ ಇಂಗ್ಲೆಂಡ್ ಕಾಲು ಗಂಟೆ ಉಂಟಾಂಡು. ಬಾರಿ danger. ನನಲ ಪೋತುಜಿ. ಅದೇ ಅಪ್ಪ, ಏಯ್ ಒಟ್ರಾಸಿ ನಮಕ್ ಬಾರಿ ಡೇಂಜರ್. ಉಚ್ಚಿಲಾಟ ದಾನಿ ರೋಡ್ ದಿಕ್ಕದನೆ. ಮೂಲ ತಪ್ಪಲೆ. ಚಿನ್ನ ಬೋಲಿ ಅದ ಇಂಚನೆ ತೂಲ. ಒಂಜಿ ಒಂಜಿ ಸಾ. ಲೈಟ್ ಬಾಡ್, ಲೈಟ್ ಬಾಡ್. ಲೈಟ್ ಬಾರ್ದೊಡೆ ಕಡೆ ಇಕ್. ಪಾಡು ಪಾಡು, ಪೊಯ್ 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 ಪೊಯ್. ಯಾರು ತುಲ? ಹಾ, ಪೋಂಡು ಪೋಂಡು. ಪೋಂಡು, ಪೂರ ಪೋತುಂಡು. ಪೊಯ್. ಪೋಂಡು ಪೋಂಡು. ಅಂಚಿದ. ಅಂಚು ಬರ್ಚಿ, ಅಂಚು ಬರ್ಚಿ, ಪೊಯ್ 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 ಪೊಯ್. ಅಂಚಿ ಬರ್ಚಿ. ಪೊಯ್ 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 ಪೊಯ್, ಹಾ. ಪೋಂಡು. ಪೊಯ್ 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 ಪೊಯ್. ಹೂವೇನಾ? ನೀನು ಪೋಡಿ ಕಟ್ಟ ಬರ್ಚಿ, ಈರುಲೇ ಇಲ್ಲಾರು ಏ. ಈ ಬಿಡ ಇಲ್ಲನಾ? ಆ ಪೆರ್ಮರಿ ಉಂಡತ ದಾದ ಮಂತುಂಡು ಏತು ಕಾತುನಲ ಪೋಪುನ ತೋಜ್ಜಿ ಆರ್ನ ಪಾಡ್ನಲ ಲೈಟ್ ಡಿಮ್ ಡಿಪ್ ಮಲ್ತನಲ ಲಾಸ್ಟಿಗೆ ಅಜ್ಜ ಅಂದು ಬಣ್ಣಿ ಅಜ್ಜ ಅಂದು ಬಂಡಿ ಹೋಗ ಪೋಂಡು. ದೇವೇರೆ, ನೆತ್ತಿನಲ್ಪ ಅಜ್ಜಲ್ಲೇ ತುಲೆ. ಲಾಸ್ಟ್ ಇಯರ್ಲ ಉಚ್ಚಿಲ ದಸರಾ ಪೋದು ಬನ್ನಗ ನಮ್ಮ ಮಾರಿಪಲ್ಲಡ್ ದುಲಾಯಿ ಬನ್ನಗ ರೋಡ್ ಒಂಜಿ ಪೆರ್ಮಾರಿ ಇತ್ತುಂಡು. ಅಲ್ಪನೊಂಜಿ ಹೋಟೆಲ್ಡ್ ಬಾಕಿಲ್ ಓಪನ್ ಇತ್ತುಂಡು. ಐಕ್ ಎಂಕುಲು ಅಕ್ಲೆನ್ ಲೆತ್ತುದು ಪಂಡ ಮೂಲೊಂಜಿ ಪೆರ್ಮಾರಿ ಉಂಡು ಅಂದ್. ಅಂಚ ಈ ಸಲ ನಮ್ಮ ಗೇಟ್ ದಲ್ಪನುಂಡು, ಬರ್ಪಿ ಸಲ ಓಲು ಉಪ್ಪುಂಡು ತೂಕ. ಅಂಚ ಈ ಸಲದ ಉಚ್ಚಿಲ ದಸರಾದ ವ್ಲಾಗ್ ಇಡೆಗ್ ಎಂಡ್ ಮಲ್ಪ. ಎಲ್ಲೆದ ವ್ಲಾಗ್ ತಿಕ್ವೆ, ಬಾಯ್.